Welcome back to Fun-with-Thanvi YouTube channel. ഞാൻ നിക്ലമക്കിದ ತನ್ವಿ ಸುವರ್ಣ. ಎಂಕ್ಲಿನಿ ಹಾಸ್ಟೆಲ್ ಇರ್ದು ಗರಡಿ ದೇವಸ್ಥಾನ ಪೋಡುಂದೆನ್ನೊಂದುಲ್ಲ. ಗರಡಿಡು 150ನೇ ವರ್ಷದ ಸಂಭ್ರಮ ಉಂಡು ಅಂಚಾದ ಎಂಕ್ಲು ಅಡೆ ಪೋಡುಂದೆನ್ನೊಂದುಲ್ಲ. ಇತ್ತೆ ಡ್ಯೂಟಿ ಹಿಡಿದು ಬರ್ತೀನಿ, ನೈಟ್ ಡ್ಯೂಟಿ ಇರ್ತದೆ ಮುಗಿತದು ಬರ್ತೀನಿ. ಏರ್ ಪೂರ ಜಾತ್ರೆ ಪೋತಿಜಾರ ಆಕ್ಲಿ ಎನ್ನ ವ್ಲಾಗ್ ಅಂತದ್ದು ದೇವರನ ಆಶೀರ್ವಾದ ಪಡೆಯೋದು. ಪೂರ ಪಿದರ ಪೋಂದಿಲ್ಲ ಬೊಕ್ಕೊಂಜಿ ಹೊಸ ಜನ ಉಂಡೆ ನಿಕ್ಲಿಗೆ ಮೀಟ್ ಮನ್ಪಾವ ನಿಕ್ಲಿ ಇಟ್ನೆಟ್ಟೆ ನಮ್ಮ ವ್ಲಾಗಡಾರೆ ತೂದಿಪ್ಪಾಯರ್ ಆಂಟಿ ಆಂಟಿ ಕಮ್ ಮೊಕ್ಕು ಪೂರ ಪಿದರ್ದುಂತದೆ ನಾವು ಮೇರೆ ಮೇರು ಮೇಘಾಲಯದಾರ ಮೇರೆಲ್ಲ ಎಂಕಲ್ ಗರಡಿ ಜಾತ್ರೆಗೆ ಎಲ್ಲ ತಂಪು ಒಂದಿಲ್ಲ. ಸೇ ಹಾಯ್. So Dimple Tula. Gayatri और तप्पद ओके ಇದು ಜನ ಎಂಕ್ಲು ಪೋಂದಿಲ್ಲ ಟೆಂಪಲ್ ಪೋಂದಿಲ್ಲ. ಇತ್ತೆ ಆಟೋ ಮಂತೊಂದು ಆಟೋ ರಿಕ್ಷಾಡ್ ಪೋ ಇಂದ ಆಪೋಸಿಟ್ ನಡಪರೆ ಮಸ್ತ್ ಉಂಡು ನೆಟ್ಟೆನೆ ಅವು ಬ್ಯಾನರ್ ಪೂರ ಪಾರ್ದಿನ ತೋಜೊಂದುಂಡು ಆಂಡ ನೆಟ್ಟೆಡ್ದು ಪಾರ ಒಂಚೂರು ದೂರ 10 ನಿಮಿಷ ನಡಪುಡು ಮಸ್ತ್ ದೊಂಬುಂಡು ಅಂಚ ರಿಕ್ಷಾ. ಲೈನ್ ಉಡುಂತದ ಉಲೈ ಪಾರ ದೇವರೆಂತಿಯಾರ ದಾದಾ ಪುಂಡು ಬಡ ಪುಂಡಿಗೆ ಎಂಕ್ಲು ವನಸಕ್ಕೆ ಪೋಂದಿಲ್ಲ ನೆಟ್ಟೆ ವನಸ್ದ ನೆಟ್ಟನೆ ಕೈತಲ್ ಪ್ರಸಾದ ಮಸ್ತ್ ಆಯ್ತು. ನಾನು ಪೂರ ತಿಕ್ಕದೆಲ್ಲ ಪಾಡೋಲ್ಲೆಯ ಪ್ರಸಾದ ತುಲ್ಲೆಯ ನಂದು ನೋಡಿ ಅಂತ ಎಲ್ಲ ಇದ್ದಿದೆ ಎಂಕ್ಲು ಮೊಲೆಗ್ಲ ಪ್ರಸಾದ ಪಾಡ್ಪಾದ ತುಲೆ
ಜಾಸ್ತಿ ಇರುದು ದೇವರ್ನ ಮಸ್ತ್ ದೂರ ಪಾರುಂಡಿ ಮಸ್ತ್ ದೂರ ಉಂಡು ಕೋಡೆ ಬೈದೆ ಅಲ್ಲ ಅಲ್ಪ ಉಂಡು ಅಡೆ ಮಟ್ಟ ಬೋಡು ಅಂದು ಕೋಡೆ ಬೈದೆ ಅಯ್ಯ ಪನೋಡು ಇಂಕ್ಲೇಡ ದೂರ ಉಂಡು ಅತ್ತೆ ನಡಪರ ಮಸ್ತ್ ಉಂಡು ಅಪ್ಪಗ ಪೂರ ಜಾತ್ರೆ ತಪ್ಪಗ ಮುನ್ಪನೆ ಕಾಯ್ತಲಿತ್ತದು ಓ ಮಸ್ತ್ ಜಾಗ ಉಂಡು ವ್ಯವಸ್ಥೆ ಎಡ್ಡು ಮಸ್ತ್ ಅನ್ನಕ್ಲೆ ತೋಚವೆ ಉಂಡು ಹೊರ ಕಾಣಿಕೆ ತುಯ್ಯರ ಪೋಂಡುಲ್ಲ ಎಂಕ್ಲೆ ತೋಚವ ಹೊರ ಕಾಣಿಕೆ ಬೈದಿನ ಪೂರ ತೋಚವ ದೇವಿನ ಅಂದು ದೀತಿನ ಅಲ್ಪಲ್ಲ ಮಸ್ತ್ ನೆಟ್ ದಾದ ಪಂತೆರ ಧಾನ್ಯ ಅವು ಧಾನ್ಯ ತುಳುತ್ತದ ಅಚ್ಚ ಧಾನ್ಯ ಹೆಸರು ಕಾಳು ಅದೇ ಅದೇ ಕಡ್ಲೆ ಪದಂಜಿ ಐಟ್ ಪೂರ ಶೋಕ್ ಮಂತದ ಒಂದು ರಂಗೋಲಿ ಲಕ್ಕ ಪೂರ ಮಲ್ತದೆ ಮಸ್ತ್ ಶೋಕ್ ಆತುಂಡು ನೆಟ್ಟೆ ಪೂರ ತೋರ್ಸೋದಿಕ್ಕೆ ಮಸ್ತ್ ಉಂಡು ಹೊರ ಕಾಣಲಿಕ್ಕೆ ತಿರ್ಗ್ಯಾರನ್ ಬತ್ತ ಸಂತೆ ಉಂಡೆ ಗೊತ್ತುಚ್ಚಿ ಆಂಡಲ ಹೋಗಲ್ಲ ತೂಕದಾದ ಪೂರ ಉಂಡು ದಾಲ್ ಇಚ್ಚಿ ತೋಜೋಡು ಹಾಂ ಪೂರ ಕ್ಲೋಸ್ ಹಾ ಸಂತೆ ಎಂತ ಇಲ್ಲ ಕ್ಲೋಸ್ ಆಗಿದೆ ಎಲ್ಲ ದಾಲ್ ಇಚ್ಚಿ ಮಾರ ಹೊಕ್ಕಡೆ ಹತ್ತೀನಿ ಇಡ ಮುಟ್ಟ ಬಯ್ಯನ ಗುಪ್ಪುನ ಅಂದು ಪೂರ ಕ್ಲೋಸ್ ಶಾ ಮಲ್ಲೆಜ್ ಆ ಸೋರಿನೊಂತೆ
ಪೂರ ಬಂದಾತು ಪೂರ ಖಾಲಿ. ಏರೇ ಪೂರ ಬೋರ್ಡ್ ಕಮೆಂಟ್ ಮನ್ಕ್ಲೆ ಕೊರ್ಪುಜಿ ಮಾತ್ರ ನಟ್ಟಲ್ಲ ಇಷ್ಟ ಗೂಗಲ್ ಪೇ ಇಜ್ಜಿತ್ತೆ ನಟ್ಟೋಡು ಗೂಗಲ್ ಪೇ ಇಲ್ಲ ಎಷ್ಟು ಏತ್ ಅಜಿಪ್ಪಗೆಯ ಮುಪ್ಪ 60 ಯು ಹ್ಯಾವ್ ಕ್ಯಾಶ್ 60 I don't have. ಹೌ ಮಚ್ ಯು ಹ್ಯಾವ್ ಕ್ಯಾಶ್ ಇಜ್ಜಿ ಕ್ಯಾಶ್ ಇಜ್ಜಿ ತೆಗೆದು ಬುರಿ ಐತೆ ಗೂಗಲ್ ಪೇ ಇಜ್ಜಿ ಈ ಫೈನಲಿ ಎಂಕ್ಲ ಹಾಸ್ಟೆಲ್ಗೆ ರೀಚ್ ಆಯ ಬಾ ಮಸ್ತ್ ಬಚ್ಚಿಂಡು ನಡ್ತೊಂದು ಬತ್ತೀನಿ ಎಂಕ್ಲ ಅಲ್ಪಾಡ್ದು ಸೊ ಮಸ್ತ್ ಬಚ್ಚೊಂದು ನೈಟ್ ಡ್ಯೂಟಿಗ್ಲ ಪೋಡು ನನ್ನ ರೆಸ್ಟ್ ಮಾಡ್ಕೊಡಿತ್ತೆ ಗಂಟೆ ರಡ್ಡರೆ ಕರಿಂಡು ಬಯ್ಯಾಗ ಕೂಡ ಡ್ಯೂಟಿ ಮನ್ಕರುಂಡು ಡ್ಯೂಟಿ ಪಾರುಂಡು ಅಂಚ ಸುಸ್ತಾವನು ಮಸ್ತ್ ಒಕ್ಕ ಟೆಂಪಲ್ ಮಸ್ತ್ ಶೋಕಿತ್ತುಂಡು ಮಸ್ತ್ ಎಡ್ಡೆತ್ತುನು ಅನಸ್ಲಲ್ಲ ಆಯ್ಕಿತ್ತುಂಡು ಒಕ್ಕ ಸಂತೆ ಮಾತ್ರ ತುಯ್ಯರ ತಿಕ್ಕಿಜಿ ಸಂತೆ ಇಚ್ಚಾಂಡು ಅವು ಮೋಸ್ಟ್ಲಿ ಬಯ್ಯನಾಗ ಬರ್ಪುಂಡು ತೋಜೋಡು ಅಂಚ ಬೊಕ್ಕ ಮಾತಲ್ಲ ಎಡ್ಡೆತ್ತುಂಡು ಏರ್ಪೂರ ಪೋತಿಜರ ಪೋಲೆ ಅಂಡ ಎನ್ನ ವ್ಲಾಗ್ ಬಂದಾಗ ಆಲ್ರೆಡಿ ಅವ್ರು ಮುಗಿದಿಪ್ಪುಂಡು ತೋಜೋಡು ಅಂಚ ಪೋನ್ ದಿನಕ್ಲೆ ಎನ್ನ ವ್ಲಾಗ್ ತೂದು ಎಂಜಾಯ್ ಮಂತ್ಲೆ ಬೊಕ್ಕ ಏರೆ ಮತ್ತೆ ಎನ್ನ ವ್ಲಾಗ್ ಇಷ್ಟ ಅಂಡ ಮತ್ತೆಲ್ಲ ಲೈಕ್ ಮಂತ್ ಶೇರ್ ಮಂತ್ ಕಮೆಂಟ್ ಮಂತ್ಲೆ ಅಂಚನೆ ನನ್ನಲ್ಲೇ ಇರಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿಜರ ಅಕಲ್ ಪೂರ ಇರಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಇಂಚನೆ ಮೋಕೆ ಮಂತ್ಲೆ ಬಾಯ್ ಬಾಯ್.